ನಮಸ್ಕಾರ ಮಾತರೆಲ್ಲ ಎಂಚೊಲ್ಲರು ಎಂಕ್ಲೇನಿ ಅಬುದಾಬಿದ ಬಿಗ್ಗೆಸ್ಟ್ ಮಸೀದಿ ವರ್ಲ್ಡ್ ಥರ್ಡ್ ಒನ್ ಬಿಗ್ಗೆಸ್ಟ್ ಮಸೀದಿ ಶೇಖ್ ಜಾಯದ್ ಮಸೀದಿಗೆ ಹೋಗೋದಿಲ್ಲ ಒಂದು ಅಬುದಾಬಿ ಸಿಟಿ ಸಾಧಾರಣ ಒಂದು ಅರ್ಧ ಗಂಟೆ ತಾಬೇಕು ಇನ್ನೇನು ಬಸ್ಸಿಗೆ ಹೋಗೋದಿಲ್ಲ ಒಂದು ಅಬುದಾಬಿದ ಬಸ್ ಸ್ಟ್ಯಾಂಡ್ ಒಟ್ಟು ನವೀನಲ್ಲಿ ಇಂಥ ಬಸ್ ಕಾತುದಿಲ್ಲ ಇಂಥ ಬಸ್ ಬಾರಿ ಹೋಗ್ತದೆ ಒಂದು ಅಬುದಾಬಿದ ಸಿಟಿ ಬಸ್ ಮುಲ್ಪ ಬಸ್ ಪೂರ ಕಾರ್ಡ್ ಸಿಸ್ಟಮ್ ಕ್ಯಾಶ್ ಸಿಸ್ಟಮ್ ಇತ್ತು ಮುಲ್ಪ ಪೂರ ಫುಲ್ ಕಾರ್ಡ್ ಸಿಸ್ಟಮ್ ಮಸ್ಜಿದ ಉಲಾಯ್ ಪೋರೆಗ್ ನಮಕ್ ಡೈರೆಕ್ಟ್ ಪೋರೆ ಆಪುಜಿ ನಮ್ಮ ಸ್ಟಾರ್ಟಿಂಗ್ ಹಿಡ್ದು ಮುಲ್ಪ ಎಂಟ್ರೆನ್ಸ್ ಹಿಡ್ದು ಸಾಧಾರಣ 1 ಕಿಲೋಮೀಟರ್ ಮುಟ ಅಂಡರ್ಗ್ರೌಂಡ್ ಪೋಡು ಅಂಡರ್ಗ್ರೌಂಡ್ ಪೋರೆಗ್ ಎಲಿವೇಟೆಡ್ ಸೆಕ್ಸ್ಲೇಟರ್ ಪೂರ ಉಂಡು ಈ ಅಂಡರ್ಗ್ರೌಂಡ್ ಸ್ಟಾರ್ಟಿಂಗ್ ಲಾಸ್ಟ್ ಮುಟ್ಟಲ ಇಡೇ ಮತ್ತು ವಿಸಿಟರ್ಸ್ನ ಪೂರ ಬೊಯ್ತೀರ ಆಗಲ್ಲ ಫುಲ್ಲು ಪೂರ ಪಿಕ್ಚರ್ಸ್ ಪೂರ ಮಾಡ್ತೀರ ಅಂಚನೆ ಮಸೀದ್ ಪೂರ ಎಂಚ ಮಲ್ದೇರು ಆಯ್ತು ಸ್ಟಾರ್ಟಿಂಗ್ ಹಿಡ್ದಿಂಚಿ ಫಿನಿಶಿಂಗ್ ಮುಟ್ಟಲ್ಲ ಎಂಚ ಮಂದಿರು ಪೂರ ಮತ್ತು ತೊಜ್ಬದೇರು ಒಂದು ಮಸೀದಿದ ಕನ್ಸ್ಟ್ರಕ್ಷನ್ ಟೈಮು ಗೈದಿನ ಪೂರ ಪಿಕ್ಚರ್ಸ್ ಮತ್ತು ಈ ಮಸೀದಿದ ಕನ್ಸ್ಟ್ರಕ್ಷನ್ ಸ್ಟಾರ್ಟ್ ಆದ 1996 ಅಂಚಿನ ಡಿಸೆಂಬರ್ 20 2007 ಫಿನಿಶಿಂಗ್ ಆತನು ಫುಲ್ಲು ಈ ಮಸೀದಿ ಮಲ್ಪರೆ ಟೋಟಲ್ ಖರ್ಚಾತಿನ 2 ಬಿಲಿಯನ್ ದಿರ್ಹಮ್ಸ್ ಖರ್ಚಾತನು ಈ ಮಸೀದಿ ನಿರ್ಮಾಣ ಮಲ್ಪರೆ ಏನು ಮಾತ ಮೆಟೀರಿಯಲ್ಸ್ ಪೂರ ಯೂಸ್ ಮಾಡ್ದಿರಂದು ಪೂರ ಅಲ್ಪ ಪೂರ ಉಲ್ಲ ಆಯ್ತಾ ಸ್ಯಾಂಪಲ್ ಪೂರ ಪೀಸ್ ಪಾಡ್ದೇರು ಒಂದು ಗುಮ್ಮಟದ ಮಿತ್ತದು ಪಾಣ ಬಂಗಾರದ ಕಳಶ ಫೈನಲಿ ಏನು ಅಂಡರ್ಗ್ರೌಂಡ್ದ ಮಿತ್ತಿಗೆ ಎಂಟ್ರೆನ್ಸ್ಗೆ ಹೋಗಿದೆ ಒಂದು ಮಸ್ಜಿದ್ ಎಂಟ್ರೆನ್ಸ್ ಒಂದು ತೂವರೆ ಸಾಧಾರಣ ಒಂಜಿ ನಮ್ಮ ಇಂಡಿಯಾದ ತಾಜ್ ಮಹಲ್ ಲಕ್ಕನೆ ಉಂಡು ಇಂಥ ತೂವರೆ ವರ್ಲ್ಡ್ ದ ಬಿಗ್ಗೆಸ್ಟ್ ಮಸೀದಿ ಫಸ್ಟ್ ನಂಬರ್ ಬರ್ಪಿನಿ ಮೆಕ್ಕಾ ಎಡ್ಬಕ್ಕ ಮದೀನಾ ಥರ್ಡ್ ನಂಬರ್ ಮುಂದೆ ಶೇಖ್ ಜಾಯದ್ ಮಸ್ಕ್ಯೂ ಅಬುದಾಬಿ ಸಾಧಾರಣ ದುಬೈಡ್ದು ಇಡೀ ಬರಡಂಡ 1.5 ಗಂಟೆ ಬೋದು 1.5 ಗಂಟೆದ ಜರ್ನಿ ಇಡಬೇಕು ದುಬೈ ಹಿಡ್ದು ಈ ಮಸೀದಿ ನಿರ್ಮಾಣ ಮಲ್ಪರಿಗೆ ಸಾಧಾರಣ ಅಮೃತಶಿಲೆ ಬಂಗಾರ ಕಲ್ಲು ಬಕ ಹರಳು ಪಿಂಗಾಣಿ ಮಾತ ಯೂಸ್ ಮಾಡ್ತೀರ ಜಾಸ್ತಿ ಅದು ಇಡೀ ಯೂಸ್ ಮಂದಿ ಪೂರ ಮೆಟೀರಿಯಲ್ಸ್ ಪೂರ ಜಾಸ್ತಿ ಅದು ಭಾರತ ಇಟಲಿ ಜರ್ಮನಿ ಈಜಿಪ್ಟ್ ಟರ್ಕಿ ಮೊರಾಕೋ ಪಾಕಿಸ್ತಾನ ಮಲೇಷ್ಯಾ ಇರಾನ್ ಚೀನಾ ಯುನೈಟೆಡ್ ಕಿಂಗ್ಡಮ್ ನ್ಯೂಜಿಲ್ಯಾಂಡ್ ಮೆಸಿಡೋನಿಯಾ ಮುಲ್ಪ ಮಾತ ಪೂರ
ಪೂರ ಮೆಟೀರಿಯಲ್ಸ್ ಪೂರ ಕಂತದು ಮುಲ್ಪ ನಿರ್ಮಾಣ ಮಲ್ದೇರು. ಈ ಮಸೀದಿ ನಮ್ಮ 82 ಗುಮ್ಮಟ ಪೂರ ತೋಲಿ. ಒಂದು ಡಿಸೈನ್ ಪೂರ ಪೇಂಟಿಂಗ್ ಆಗ್ತದೆ. ಸ್ಟೋನ್ ಕಟ್ ಮಾಡ್ತಿದ್ದು ಪೂರ ಮಲ್ದಿನ ಒಂದು ಗೋಲ್ಡ್ ಮಿತ್ತಡು, ಒಂದು ಮುಲ್ತುಲೊಂದು ಪೂರ ಕಂಬದ ಮಿತ್ತು ಒಂದು ಪೂರ ಗೋಲ್ಡ್ ಡಿಸೈನ್ ಮಲ್ದಿರು. ಫುಲ್ ಗೋಲ್ಡ್. ಮಸ್ಜಿದ ಪಿದೆಡೆ ಇಂಚ ಉಂಡು ಅಂಚ ಉಲಾಡೆ ಇಂಚ ಉಪ್ಪು ಬಲಿ ಪೋಯಿ ನಮ್ಮ ಈಗಲೇ ಮಾತ್ರೆಗಳ ನೀನು ಮಸ್ಜಿದ ಉಲಾಯಿ ಪೂರ ಎಂಚ ಉಂಡು ಪೂರ ತೋಜಾವೆ. ಇಡೀ ವರ್ಲ್ಡ್ದ ಮೂಲೆ ಹಿಡ್ದಿಡಿ ವಿಸಿಟರ್ಸ್ನಾಗ ಬತ್ತದ ಸೆಲ್ಫಿಗೆ ತಂಬೋಪೇರು. ಒಂದು ಸ್ಟೋನ್ ಪೂರದುಲೆ ಫುಲ್ಲು ಕಟ್ ಮಲ್ತದ್ದು ಪೂರ ಜಾಯಿಂಟ್ ಮಂದಿವರ ಸ್ಟೋನ್ ಮಾತ ಬಳ್ಳಿ ಪೂ ಪೂರ ಎಂಚ ಪೂರ ಕಟ್ ಮಲ್ತ ಸ್ಟೋನ್ ಪೂರ ಸೆಟ್ ಮಂದಿರ್ಬದುಲೆ. ಮಸೀದಿದ ಉಲಾಯ್ಡ್ ವರ್ಲ್ಡ್ದ ಬಿಗ್ಗೆಸ್ಟ್ ಮೂಜನೇ ಸ್ಥಾನ ಪುನಃ ಜೂಮರ್ ಮುಲ್ಪ ತುಮಗ್ ತೋಲಿ
ಈ ಜೂಮರ್ನ ಜರ್ಮನಿಡ್ ಕಾಣದಿರು ಇಡೀಗೆ ಅಂಚನೆ ಈ ಮಸೀದ್ ಉಲಾಯ್ಡ್ ವರ್ಲ್ಡ್ ದ ಬಿಗ್ಗೆಸ್ಟ್ ಕಾರ್ಪೆಟ್ ಉಂಡು. ಈ ಕಾರ್ಪೆಟ್ ಸಾಧಾರಣ 5627 ಮೀಟರ್ಸ್ ಉಂಡು. ಒಂದು ಹ್ಯಾಂಡ್ ಮೇಡ್ ಕಾರ್ಪೆಟ್. ಈ ಕಾರ್ಪೆಟ್ ಸಾಧಾರಣ 2 ವರ್ಷ ಸಾಗುದು ಮಲ್ಪರೆಗೆ. ಒಂದೇನು ಇರಾನಡು ಮಲ್ತು ಇಡೆ ಗೊತ್ತಾಯ್ದಿರು. ಅಂಚನೆ ಮುಲ್ಪ ಮಸ್ತ್ ಮಾತ ಶಾಪಿಂಗ್ ಸೆಂಟರ್ ಉಂಡು. ಅಂಚನೆ ಮಸ್ತ್ ಮಾತ ಸವಿನರ್ ಶಾಪ್ ಪೂರ ನಮ್ಮ ನೆನಪುಗು ಬೈದಿನ ಸವಿನರ್ ಶಾಪ್ ಪೂರ ಮತ್ತು ಮುಲ್ಪ ಮಸ್ತ್ ಮಾತ ಐಟಮ್ಸ್ ಪೂರ ಉಂಡು. ಏನು ಪೂರ ಗೆತ್ತೋನು ನಟೆ ಪರ್ಚೇಸ್ ಮಲ್ಪೊಲಿ. ಅಂಚನೆ ಅರಬಿಕ್ ಸ್ಟೈಲ್ದ ಪೂರ ಡ್ರೆಸ್ಸಸ್ ಬೊಕ್ಕ ಜ್ಯುವೆಲ್ರೀಸ್ ಮತ್ತು ಮುಲ್ಪ ನಮಕ್ ಪರ್ಚೇಸ್ ಮಲ್ಪೊಲಿ. ವರ್ಲ್ಡ್ ದ ಬಿಗ್ಗೆಸ್ಟ್ ಮಸೀದಿ ಎಂಚೊಂಡು ಮಾತಾಡಲಿಕ್ಕೆ ಕೂತಿದ್ದಾರೆ. ಅಂಚನೆ ನೆಕ್ಸ್ಟ್ ವಿಡಿಯೋಡು ನಾನು ಹೊಸ ಪ್ಲೇಸ್ದ ಬಗ್ಗೆ ನಾನು ವಿಡಿಯೋಸ್ ಮತ್ತೊಂದು ಅದ ಮುಟ ನಿಖಿಲ್ ನನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪೊಳೆ. ಥ್ಯಾಂಕ್ ಯು ವೆರಿ ಮಚ್.